ಮಾತೆರೆಗಳ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಿಂಜಿ ವೀಡಿಯೋಗೂ ನಿಗಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಿಲ್ಲ. ಇನಿ ನಮ್ಮ ಈ ವಿಡಿಯೋ ತೆರೆಯೋನಗ ಶೇರ್ ಮಾರ್ಕೆಟ್ ಇತ್ತೆ ಒರ ಮೈನಸ್ ಡಿಪ್ಪುಂಡು ಒರ ಪ್ಲಸ್ ಡಿಪ್ಪುಂಡು. ಕೋಡೆ ಶೇರ್ ಮಾರ್ಕೆಟ್ ಫುಲ್ಲು ಕ್ರ್ಯಾಶ್ ಆತಂಡು ಆಂಡ ಇನಿ ಶೇರ್ ಮಾರ್ಕೆಟ್ ಕೂಡ ರಿಕವರ್ ಆತಂಡು. ದಯಪಂಡ ಇತ್ತೆ ಶೇರ್ ಮಾರ್ಕೆಟ್ ಖಾಲಿ ನ್ಯೂಸ್ದ ಮಿತ್ತು ಬಲ್ತೊಂದಿಪ್ಪುಂಡು, ಸುದ್ದಿದ ಮಿತ್ತು. ಅದಕ್ಕೋಸ್ಕರ ಈ ಪೊರ್ತುಡು ಏರಿಗೆ ಮಾತ ಪೋಡಿಗೆ ಆವಡು ಏರು ಮಾತ ಪೋಡಿಯೋಡೊಂದಿಜ್ಜಿ ಪನ್ಪುನಂಚಿನ ವಿಚಾರೋಡು ತೆರೆಯೋಣಂಚಿನ ಪ್ರಯತ್ನ ಮಲ್ಪಗ. ವೀಡಿಯೋನು ಶುರು ಮಲ್ಪನ ಹಿಡಿದು ಬೈ ಏರು ಮಾತ ನನ್ನಲ್ಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ. ಕೋಡೆ ನಿಕ್ಲು ತುದಿ ಪರು ಶೇರ್ ಮಾರ್ಕೆಟ್ ಫುಲ್ಲು ಕೆಂಪು ಹಿಡಿತಂಡು ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು. ಕೆಲವುದ ಕಂಪನಿ ಅದನಿ ಅಂಚನೆ ಗవర్నమెంట్ కంపెనీలు 15% 20% ಮುಟ್ಟ ಕ್ರ್ಯಾಶ್ ಆತಂಡು. ಮಾತೆರೆಗಳ ನಿರೀಕ್ಷಿತ ಕೋಡೆದ ದಿನ ರೂಲಿಂಗ್ ಪಾರ್ಟಿ ಬಹುಮತ ಬರೋ 5 ವರ ಮೋದಿ ಆದಿಪು ಅಮಿತ್ ಶಾ ಮಾತೆರ್ಲ ಪಡೆದಿದ್ದರು 4 ತಾರೀಕು ಬೊಕ್ಕ ಶೇರ್ ಮಾರ್ಕೆಟ್ ರಾಕೆಟ್ ಲೆಕ್ಕ ಬಲಿಪುಂಡು ಪಡೆದು ದಯಪಂದ್ರೆ ಅಕ್ಲೆಗ್ 100% ಗ್ಯಾರಂಟಿ ಇತ್ತು ಎಂಕುಲು ಬಹುಮತೋಡು ವಿನ್ ಆಪ ಪಡೆದು ಆಂಡ ಕೊಡೆ ರಿಸಲ್ಟ್ ಮಲ್ಪಂಚಿನ ಪೊರ್ತುಡು ಗೊತ್ತಾಂಡು BJPಗೆ ಬಹುಮತ ತಿಕ್ಕದಿಜಿ. ಸೊ 5 ವರ ಶೇರ್ ಮಾರ್ಕೆಟ್ ಕ್ರ್ಯಾಶ್ ಆತಂಡು. ಅಂಚಿಟ್ನ ಪೊರ್ತುಡು ಅದಾನಿ ಆದಿಪ್ಪು ಏರು ಮಾತ BJP ಸರ್ಕಾರದ ಒಟ್ಟಿಗೆ ಕ್ಲೋಸ್ ಉಲ್ಲೇರ ಅಂಚಿಟ್ನಕ್ಲಿನ ಕಂಪನಿ ಕೊಡೆ ಕ್ರ್ಯಾಶ್ ಆತಂಡು. ಐತ ಒಟ್ಟೊಟ್ಟಿಗೂ ಗవర్నమెంట్ ಕಂಪನಿలో ಕ್ರ್ಯಾಶ್ ಆತ. ಐತ ಒಟ್ಟೊಟ್ಟಿಗೂ ಎನ್ನಿಲೆ ಒಂಜಿ ಕಂಪನಿ ಕ್ರ್ಯಾಶ್ ಅವರೇ ಶುರುವಾಣಂದ ಐತ ಬೆರಿಟ್ ಪ್ರತಿ ಒಂಜಿಲ ಕ್ರ್ಯಾಶ್ ಆಪನಂಚಿನ ಚಾನ್ಸಸ್ ಜಾಸ್ತಿ ಪುಣು. ಅಂಚಾದು ಕೋಡೆ ಬ್ಯಾಂಕಿಂಗ್ ಆದಿಪ್ಪು ಪ್ರತಿ ಒಂಜಿಲ ಕೆಂಪುಡು ಇತ್ತಂಡು. ಅಂಚನೆ ಇನಿಲ ಜನಕುಲು ಲೆಕ್ಕ ಪಾಡಿರು ಇನಿಲ ಮೈನಸ್ ಇಪ್ಪನಂಚಿನ ಚಾನ್ಸಸ್ ಉಂಡು. ಯಾನು ಕೊಡೆಲ ಪಡೆದಿದ್ದ ಇನಿಲ ಮೈನಸ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು. ದಯ ಪಂಡ ಏರು ಅಧಿಕಾರಗೂ ಬರ್ಪೇರು ಪನ್ಪನಂಚಿನ ಕ್ಲಿಯರಿಟಿ ಈಜಾಡು ಆಂಡ ಇನಿ ಕಾಂಡೆ ತೋರೆ ಪೋನಗಲ ಮೈನಸ್ ಹಿಡಿತಂಡು 5 ಬುಕ್ಕ ರಿಕವರ್ ಆ ಒಂದು ಬತ್ತಂಡು 5 ಬುಕ್ಕ ಶೇರ್ ಮಾರ್ಕೆಟ್ ಇನಿ ಗ್ರೀನ್ ಕೋಡೆ ಎಂಚ ರೆಡ್ ಹಿಡಿತನ ಇನಿ ಅಂಚ ಗ್ರೀನ್ 3% 4% ಬ್ಯಾಂಕ್ ನಿಫ್ಟಿ ಪುರ ರಿಟರ್ನ್ ಕೊರ್ದು ಗ್ರೀನ್ ಹಿಡಿತನು. ಇಂಚಿತ್ನ ಪೊರ್ತುಡು ದಯಪಂಡ ಕೋಡೆ ಎನ್ಕು ಆತು ಮೈನಸ್ ಬೈದಂಡು ಇನ್ನಿಲ್ಲ ಎನ್ನ ಬೊಕೊಂಜಿ ಪೋರ್ಟ್ಫೋಲಿಯೋ ತುವರೆ ಪೊಂಡ ಮೈನಸ್ ಒಂದು ತುವರೆ ಪೊಂಡ 3.16% ರಿಟರ್ನ್ ಒಂದು ಕೊರ್ತುಂಡು. ನಿಕ್ಲೇನಲ್ಲ ಅಂಚನೆ ಆದಿಪ್ಪು ಕೆಲವು ಪೋರ್ಟ್ಫೋಲಿಯೋ ತುವರೆ ಪೊಂಡ ಮೈನಸ್ ಡಿಪ್ಪು ಇಂಚಿನ ಪೊರ್ತುಡು ಏರು ಮಾತ ಪೋಡಿಯೋಡು ಪಂಡ ತುಲೆ ಒಂಜಿ ಮಾರ್ಕೆಟ್ ಬಲ್ತೊಂದಿಪ್ಪುನಾಗ ಪ್ರತಿ ಊರಿಲ ಐಕು ಹೂಡಿಕೆ ಮಲ್ಪೇರೆ. ಉದಾಹರಣೆಗೆ ಪಂಪಡ ನಮ್ಮ ಊರುಡೊಂಜಿ ಬಸ್ ಆದಿಪ್ಪು ರೈಲ್ ಆದಿಪ್ಪು ಉಂತು ದಿಪ್ಪುನಾಗ ತುಲೆ ಐಕೆ ಏರ್ಲ ಬರ್ತುಜಿರ ದಯಪಡ ಪಿದಾಡ್ರೆ ಟೈಮ್ ಉಂಡತ್ತ ಅಂದ ಪಿದಾಡ್ನಾಗ ತುಲೆ ಐತ ಬೇರಿ ಪತ್ತದ ಐನು ಬಡ್ತುನಂಚಿನ ಪ್ರಯತ್ನ ಮಲ್ಪೇರೆ. ದಾಯ ಪಂಡ ರೈಲ್ ಪಿದಾಂಡ ಪಡೆದ ಕೆಲವಕ್ಲ ಅಂಚನೆ ಒಂಜಿ ಹೂಡಿಕೆ ಮಲ್ಪನಂಚಿನ ಪೊರ್ತುಡು ಆಕಲು ಒಂಜಿ ಕಂಪನಿ ಬಲ್ತೊಂದುಂಡು ಗవర్నమెంట్ ಕಂಪನಿಲು ಬಲ್ತೊಂದುಲ್ಲ ಪನ್ಪುನಂಚಿನ ಉದ್ದೇಶಡು ಆಕಲು ಹೂಡಿಕೆ ಮಲ್ತಿಪ್ಪೇರು. ನಿಜವಾದ ತುವಾರೆ ಪೊಂಡ ಆಕಲಿಗೆ ಆ ಕಂಪನಿದ ಬಿಸ್ನೆಸ್ ಏನ ಅವು ಏತ್ ಲಾಭಾಂಶ ಕೊರೊಂದುಂಡು ಪನ್ಪುನಂಚಿನ ಏನಲ್ಲ ಗೊತ್ತಿಪ್ಪುಜಿ. ಇನಿ ತುವಾರೆ ಪೊಂಡ 5% ಕೊರ್ತುಂಡು ಎಲ್ಲ 10% ಆಜಿ ತಿಂಗಳು 100-200% ರಿಟರ್ನ್ ಕೊರ್ತುಂಡು ಪನ್ಪುನಂಚಿನ ಉದ್ದೇಶಡು ಮಾತ್ರ ಐಕೆ ಕೆಲವೇರು ಹೂಡಿಕೆ ಮಲ್ಪೇರು. ಅಂಚಿಟ್ನಕ್ಲ 100% ನಿಕುಲ್ಲ ಒಂಜಿ ವೇಳೆ ಬಲ್ತೊಂದುಂಡು ಎಲ್ಲೇ BJP ಬತ್ತಂಡ ಬಲಿಪು ಕಾಂಗ್ರೆಸ್ ಬತ್ತಂಡ ಬಲಿಪು ಪನ್ಪುನಂಚಿನ ಆಲೋಚನೆ ಮೀನಿ ಹೂಡಿಕೆ ಮಲ್ತಂಡ 100% ನಿಕುಲು ಪೋಡಿಯೋಡ ಆಪುಂಡು. ದಯಪಂಡ ನಿಕ್ಲು ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ಜಾರು ಕಂಪನಿ ಏನ ಮಲ್ಪುಡು ನಿಕ್ಲೆ ಗೊತ್ತುಜಿ ಕಂಪನಿಡು ನೆಕ್ಸ್ಟ್ ಗ್ರೋತ್ ಉಂಡ ಪಂಡದು ಗೊತ್ತುಜಿ ಸುದ್ದಿದ ಮಿತ್ತು ಹೂಡಿಕೆ ಮಲ್ಪುನು ಏಪಲ ರಾಂಗ್. ನಮ್ಮ ಹೂಡಿಕೆ ಮಲ್ಪುಡುಂಡ ಸ್ಟಡಿ ಮಲ್ತೊಂದು ಕಂಪನಿದಾರ ಮಲ್ತೊಂದುಂಡು ನೆಕ್ಸ್ಟ್ ಕಂಪನಿಡು ಗ್ರೋತ್ ಉಂಡ ಪ್ರತಿಯೊಂದು ತೆರಿಯೊಂದು ಏರು ಮಾತ ಹೂಡಿಕೆ ಮಲ್ತಾರ ನಿಕ್ಲೇನ 50% ಮೈನಸ್ ಬತ್ತಂಡಲ್ಲ ಆಕ್ಲು ಪೋಡಿನಂಚಿನ ಅಗತ್ಯನೇ ಈಜಿ ಈತ ಎನ್ನ ಪೋರ್ಟ್ಫೋಲಿಯೋ ತೋರೆ ಪೋಡುಂಡ ಎನ್ಕು ಈತ್ ಲಾಸ್ ಆವೊಂದುಂಡು ಕೋಡೆಲ್ಲ ಎನ್ಕು ಈತ್ ಲಾಸ್ ಆಂಡು ಎನ್ನಿಲ ಎನ್ನ ಬೊಕ್ಕೊಂಜಿ ಪೋರ್ಟ್ಫೋಲಿಯೋ ತೋರೆ ಪೊಡುಂಡ 15,000 ಎನ್ನಿಲ ಎನ್ಕ ಲಾಸ್ ಉಂಡು. ಆಂಡಲ್ಲಿ ಯಾನು ಪೋಡಿ ದಾಯ ಪಂಡ ಯಾನು ಹೂಡಿಕೆ ಮಲ್ತನಂಚಿನ ಕಂಪನಿದ ಮಿತ್ತು ಎನ್ಕು ಗ್ರೋತ್ ಆಪುಂಡು ಪನ್ಪುನಂಚಿನ ನಂಬಿಕೆ ಉಂಡು ಎನ್ನ ಸ್ಟಡಿ ಉಂಡು. 5 ಬುಕ್ಕಲ್ಲ ನಮ್ಮ ರಾಂಗ್ ಪೊಂಡ ದಾಲ ತೊಂದರೆ ಇಜ್ಜಿ ಪೋವಂದು ದಯ ಪಂಡ ನಮಕ್ ಏಪ ಒಂಜಿ ಕಂಪನಿದ ಬಗ್ಗೆ ಕಂಪ್ಲೀಟ್ ಆದು ಗೊತ್ತುಂಡ ನೆಕ್ಸ್ಟ್ ಅವು ಬಿಸ್ನೆಸ್ ಏನ ಮಲ್ಪುಂಡು ಏನ ಗ್ರೋತ್ ಉಂಡು ಪನ್ಪುನಂಚಿನ ಒಂಜಿ ಐಡಿಯಾ ಎತ್ತಂಡ ಮಾರ್ಕೆಟ್ ತಿರ್ತು ಬೂರ್ನಂಚಿನ ಪುರ್ತುಡು ಕುಡಾತೈಕು ಹೂಡಿಕೆ ಮಲ್ತೊಂದು ಎವರೇಜ್ ಮಲ್ತೊಂದು ಪೋರೆ ಆಪುಂಡು ಮೈನಸ್ ಮಾರ್ನಂಚಿನ ಅಗತ್ಯನೇ ಈಗ ಪೂಜೆ 1 ವರ್ಷ ಆತನ 1.5 ವರ್ಷಡು ಏತ್ ನಮ್ಮ ಬ್ಯಾಂಕ್ಡ್ ದೀಪನ 5
ಡಬಲ್ ದುಡ್ಡು ರಿಟರ್ನ್ ನಮಗೆ ಶೇರ್ ಮಾರ್ಕೆಟ್ ಪೊಲೀಸ್ ಸ್ಟಡಿ ಮಲ್ತೊಂದು ಇತ್ತಂಡ ಮಾತ್ರ ಬೊಕ ಏರ್ಲ ಪನ್ಪೇರಿಂದ ನಿಕಲು ಹೂಡಿಕೆ ಮಲ್ದಾರು ಅತನ ಏರ್ನಂಡಲ ವೀಡಿಯೋ ತೂದು ನಿಕಲು ಹೂಡಿಕೆ ಮಲ್ದಾರು ಇಜಿಂದಂಡ ಏರ್ನಲ ಕತೆಕೇನೊಂದು ಆಯೇ ಶೇರ್ ಮಾರ್ಕೆಟ್ ಕಾಸು ಮಲ್ದೆ ಪಡೆದು ಹೂಡಿಕೆ ಮಲ್ತಾರಂದಂಡ ನಿಕ್ಲೇನ ಪೋರ್ಟ್ಫೋಲಿಯೋ ಒಂಜಿ 4 ದಿನ ಕೆಂಪು ತೋಜರೆ ಶುರುವಾಣದಂಡ 100% ನಿಕಲು ಶೇರ್ ಮಾರ್ಕೆಟ್ ಬುಡ್ದು ಇತ್ತೆ ಎತ್ತೋ ಜನ ಶೇರ್ ಮಾರ್ಕೆಟ್ ಬುಡ್ದು ಬಲಿಪೇರು ಶೇರ್ ಮಾರ್ಕೆಟ್ ಲಾಸ್ ಆವೊಂದುಂಡು ಲಾಸ್ ಆಪನು ಒಲ್ಪ ನಿಕಲು ಹೂಡಿಕೆ ಮಲ್ತನಂಚಿನ ಸರಿ ಇಜ್ಜಿಂದಣ್ಣ ಮಾತ್ರ ಐಕೋಸ್ಕರ ಯಾನು ಎನಿ ಟೈಮ್ ಪನ್ಪೆ ಒಂದು ಚಾನಲ್ ಇಪ್ಪನ ಖಾಲಿ ಕಲ್ತೊಂಡ್ರೆಗೋಸ್ಕರ ಸ್ಟಡಿ ಮಲ್ಪರೆಗೋಸ್ಕರ ಮೂಲು ಏರೆಗ್ಲೇ ಎಂಕ್ಲೆ ಅಡ್ವೈಸ್ ಕೊರ್ಪೆ ನಿಕ್ಲು ಬೈ ಮಲ್ಪಲೆ ಅಥವಾ ಸೇಲ್ ಮಲ್ಪಲೆ ಪನ್ಪೆ ಅಂಚಿನ ಯಾನು ಎನ್ನ ಅನುಭವನು ಮಾತ್ರ ಪಟ್ಟುನು ದಾಯ ಪಣ್ಣನ ತಿರಿಯೋನ್ಲೇ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಅಂಚದು ಎನ್ಕೆ ಏತು ಲಾಸ್ ಆಂಡಲ ಎನ್ಕ್ ಐತ ಬಗ್ಗೆ ಟೆನ್ಷನ್ ಇಜ್ಜಿ ಯಾನ್ ಲಾಂಗ್ ಟರ್ಮ್ಗೂ ಇನ್ವೆಸ್ಟ್ಮೆಂಟ್ ಮಲ್ಪನ ಅಂಚಿನ ಅಂಚನೆ ಎನ್ನಡ ಕಂಪನಿನ ಕೂಡ ಯಾನು ಎವ್ರೇಜ್ ಮಲ್ತೊಂದು ಐನು ಎವ್ರೇಜ್ ಕೊನಪ್ಪುನಂಚಿತ್ನ ಥಿಂಕಿಂಗ್ದು ಒಟ್ಟಿಗೆ ಯಾನು ಪೋಪನಂಚಿತ್ನ ಸೊ ಅಂಚದು ಇನಿ ಯಾನು ಕೆಲವು ಕಂಪನಿನ ಆ್ಯಡ್ ಮಲ್ಪೊಡೊಂದಿತ್ತೆ ಇನ್ನಿಲ್ಲ ಕಂಪನಿ ಡೌನು ಬತ್ತಂದಾಂಡ ಆಂಡ ಇನಿ ಕಂಪನಿ ಕೂಡ ರಿಕವರ್ ಆತಂಡು ಸೊ ಅಂಚದು ಆ್ಯಡ್ ಮಲ್ಪನಂಚಿನ ಚಾನ್ಸ್ ಏನು ತೆಗೆಜಿ ದಾಯ ಪಂಡದ ನನೊಂಜಿ ಸರ್ಕಾರ ಆನೇಟ ಪಂಡ್ರ ಅಪ್ಜಿ ಏರು ಸರ್ಕಾರ ಮಲ್ಪಿರು ವಾ ಪುರ್ತುಡು ಏನ ಆಪುಂಡು ಪನ್ಪುನಂಚಿನ ನಮಕ್ ತೆರಿಯೋಂಡ್ರೆ ಬಂಗ ಐಕೋಸ್ಕರ ಈ ಪುರ್ತುಡು ಏನ ಮಲ್ಪೋಡು ಈ ಪುರ್ತುಡು ನಮ ಐನಾತ್ ಶೇರ್ನ ರಿಕವರ್ ಮಲ್ಪಲೆ ನಿಕ್ಲೇದ ಎಡ್ಡೆ ಕಂಪನಿಲು ಉಲ್ಲ ಅಂದಂಡ ಅವು ನಿಕ್ಲಿಗೆ ಡಿಸ್ಕೌಂಟ್ ತಿಕ್ಕೊಂದುಂಡ ಒಂತೊಂತೆ ಶೇರ್ ಅಂಚೆ ಇನ್ನೂರ್ಚಿ ದಯಪಣ್ಣದ ಇನ್ನು 10% ಬೂರುಂಡು ಎಲ್ಲ ಕೂಡ 10% ಬೂರು ಯಾನು ಎಲ್ಲ ಒಂತೆ ಶೇರ್ನ ಆ್ಯಡ್ ಮಲ್ಪೆ ಈಜಿ ಇನಿ 10% ಬೂರುಂಡು ನನ್ನ ನಿಕ್ಲಿಗೆ 10 ಶೇರ್ ದೇತೊಂಡ್ರೆ ಇತ್ತಂದ 2 ಶೇರ್ನ ಗೆತ್ತೊಂಡ್ಲೆ ಈಜಿನ ಒಂಜಿ ಶೇರ್ನ ಆ್ಯಡ್ ಮಲ್ಪಲೆ ಎಲ್ಲ ಒಂಜಿ ವೇಳೆ ಬಲ್ತಂದ ನಿಕ್ಲಿಗೆ ಬೇಜಾರು ಹಾಪಿ ಕೋಡೆ ಒಂಜಂಡಲೆ ಯಾನು ಬೈ ಮಲ್ತೆತ್ತ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಜಡ್ಜ್ಮೆಂಟ್ ಮಲ್ಪರೆ 2 ದಿನ ಸಾಧ್ಯ ಈಜಿ ಸೊ ಅದಕ್ಕೋಸ್ಕರ ನಿಕಲು ಕೆಂಪುಡು ತೋಜುಡು ನಿಕ್ಲೆಡ ಕಂಪನಿ ಎಡ್ಡೆ ಕಂಪನಿ ಉಂಡುಂದಡ ಪೋಡಿ ನಂಚಿನ ಆಗತ್ತಿಜ್ಜಿ ಒಂಜಿ ವೇಳೆ ನಿಕಲು ಎಲ್ಲೆಲ್ಲಿಯ ಕಂಪನಿನ ಆ್ಯಡ್ ಮಲ್ತದೆ ತೊಂದಂಡ 100% ಪೋಡು ಮಿಸ್ಟೇಕ್ ಮಾತಾಡಲ್ಲ ಆಪುಂಡು ನೆಕ್ಸ್ಟ್ ಆ ಮಿಸ್ಟೇಕ್ನ ಸರಿ ಮಲ್ತೊಂದು ನ್ಯೂಸ್ದ ಪಿರ ಹೊಡ್ದು ಬಲಿಪರೆ ಪೋಡ್ಚಿ ಕಂಪನಿದ ಪಿರ ಹೊಡ್ದು ಸ್ಟಡಿ ಮಲ್ತೊಂದು ಐಕು ಹೂಡಿಕೆ ಮಲ್ತೊಂದು ಬಲೆ 100% ನಿಕ್ಲೆಗೆ ಎಡ್ಡೆ ರಿಟರ್ನ್ ತೆಪ್ಪರೆ ಆಪುಣ ಪರ್ಪರಿಚಿನ ಎಡ್ಡೆಪ್ಪದೊಟ್ಟಿಗೆ ಈ ವಿಡಿಯೋನು ಮುಕ್ತಾಯ ಮಲ್ತೊಂದಿಲ್ಲ ನಾನೊಂಜಿ ವಿಡಿಯೋ ತೆಗೆಗ ಅದಮಟ್ಟ ಮಾತ್ರೆಗಳು ಓಡಲ್ದಿಂಜಿನ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.